ಏನಿರ್ದು ಬೊಕ್ಕ ಮಕ್ಳಿಗೆ ಕಾಲೇಜ್ ಸ್ಟಾರ್ಟ್. ಸೊ ನಾನು ಅದ ಲೈಫ್ ಡ್ಯೂಟಿ ಒಂಚೂರು ಚೇಂಜ್ ಆಗ್ತಂಡು, ರುಟೀನೇ ಚೇಂಜ್ ಆಗ್ತಂಡು. ಬೊಕ್ಕ ನಾನಿತ್ತೆ ಅಂದು ಮಂತಂದಿಲ್ಲ ಎಂಚಿನ ಪಂಡ ಎಡಿದ ಪುಡಿ ಚಟ್ನಿ ಮಂತಂದಿಲ್ಲ. ರಾತ್ರಿಗೆ ಲಾಪುಣತಿ ಮಂತದಿಂದ ಸೊ ಅಂದ್ರೆ ಎಡಿದ ಪುಡಿ ಚಟ್ನಿ ರೆಡಿ ಆತಂಡು. ಯಾವ ಶಾಲೆಗೆ ಹೋದಾಂಡು వచ్చిన ఇంటికి ಪಂಪಿರತ್ತ ಕಣ್ಣಲ್ಲದ ಬೇಲ ಮಂತಿದ್ದು ಜೋಕ್ಲಿನ ಶಾಲೆ ಕಡೆ ಬಿಟ್ಟು ಬುಕ್ಕ ಒಂಚೂರು ಸಮಾಧಾನ ತಿಕ್ಕು ಇಲ್ಲದಾಗ್ಲಿಕ್ಕೆ ನಿಂಗೆ ಅಂಚ ಫೀಲ್ ಆಗ್ತದೆ. ಒಂಜಿ ಕೊಟ್ಟೇಸೆ ಬಂದ್ಬಲ್ಲಿ ನಮ್ಮ ಸಬ್ಸ್ಕ್ರೈಬರ್ ಒಂಜಿ ಒಳ್ಳೆರು ಸ್ವಾತಿ ಬಂದು ಆರ್ ಡೆಲಿವರಿ ಆಯ್ತನ ಅವ್ರಿಗೆ ಆಣ್ಬಾಲ ಆಯ್ತದೆ. ಕಂಗ್ರ್ಯಾಚುಲೇಷನ್ಸ್ ಸ್ವಾತಿ. ಬೊಕ್ಕ ರಾಹುಲ್ನು ಒಲ್ಪ ಅಡ್ಮಿಷನ್ ಆಯ್ನಿ ಬಂದು ಕೇಂಡ ನಮ್ಮ ಎಗ್ಗಿನ ಫೀಸ್ ಕಟ್ಟಿರೆ ಒಂಚು ಕೆಲವು ಜನ ಹೆಲ್ಪ್ ಆಗ್ತೀರಿ. ಅಕ್ಲ ನೇಮನ್ನು ಮೆನ್ಷನ್ ಮಾಡ್ಕೊಂಡು ಬೊಡ್ಸಿ ಬಂದ್ಲಪ್ಪ ಅಂತೀರಿ. ಸೊ ಅಕ್ಲ ತೊಗೊಂಡಿತ್ತರಂಡ ಮಸ್ತ್ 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 ಥ್ಯಾಂಕ್ ಯು. ಹಾಯ್ ಹಲೋ ನಮಸ್ಕಾರ. ತುಳುನಾಡು ಪುಣು ಜೀವಿತ. ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಅದೇರ್ ವಾಸ್ತವ್ಯ ಟಾಕ್ಸ್. ಸೊ ಇನಿ ಜೀವಿತ ಪಿದಾರ್ದು ಓಡೆ ಪೋತಲ್ ಪಂದೇನೊಂದುಲ್ಲರ ಓಡಲೆ ಇಜ್ಜಿ ಪೋತೆ ಓಡೆ ಪಂಡ ನಮ್ಮ ಕುಟುಂಬದ ಲಡುಲ್ಲ ಪಂಡ ಎಂಕ್ಲ ಕುಟುಂಬದ ಲಡುಲ್ಲ ದಾದ ಪಂಡ ಮುಲ್ಪ ವ್ಲಾಗ್ ಮನ್ಪೆರ ಆಪುಜಿ ಬಿಕಾಸ್ ಆಫ್ ಸಮ್ ರೀಸನ್ಸ್ ಐನು ಇಕ್ಲೆ ಗೊತ್ತಿಪ್ಪು ಬಂದು ಎನ್ನುವೇನೆ ಅಂದುಂಬೆ ಪಂತೆ. ಸೊ ಬೊಡ್ಚಿ ನಮ್ಮ ತೀರ್ಥ ಮಾತ ವ್ಲಾಗ್ ಮನ್ಪನ ಬೊಡ್ಚಿ ನಾವು ಆಯ್ತು ಸ್ಲಾಪಡ್ ಬೈದ ಕಸಿನ್ ಹೊಡ್ತಿಲ್ಲಲ್ಲ ಅಲ್ಲಿ ತೋಜನ ಇಕ್ಲೆ ಅಲ್ಲ ಫಸ್ಟ್ ಪಿ ಯು. ಸೊ ದೈತ ಪಂಡ ಜಸ್ಟ್ ನಾನು ಇನ್ಫಾರ್ಮ್ ಮನ್ಪೆರಗೋಸ್ಕರ ಒಂಜಿ ಕ್ಲಿಪ್ ಮಾಡ್ತೀನಿ. ಎಲ್ಲ ನೆನು ಪಾಡುವೆ ನಾನು ಎಲ್ಲ ವ್ಲಾಗ್ ಮನ್ಪತ್ತು ಲೈಕ್ ಏನು ಮರ್ಜು ಮತ್ತು ಪಾಡುವೆ ನಾನು ಬೊಕ್ಕ ನನ್ನದು ಬುಕ್ ಆಫೀಸ್ ಎಲ್ಲ ವ್ಲಾಗ್ ಮನ್ಪರ ಆಪುಜಿ ಅಲ್ಲ ರೂಲ್ಸ್ ಆಯ್ತು ಆಫೀಸ್ ವ್ಲಾಗ್ ಮನ್ಪಲಕ್ಕೆ ಈಜಿ ಬಂದೆ ಅಂಚೆ ನನ್ನ ಔಟ್ಸೈಡ್ ಪೋಂಡ ಔಟ್ಸೈಡ್ದ ವ್ಲಾಗ್ ಇಪ್ಪುಂಡು ಆರ್ ಎಲ್ಸ್ ಇಲ್ಲಡಿತ್ತಿನ ಕುಕ್ಕಿಂಗ್ ಆರ್ ಎಲ್ಸ್ ಸಮ್ ಟಿಪ್ಸ್ ಹೆಲ್ತ್ ಕೇರ್ ಹೇರ್ ಕೇರ್ ಸ್ಕಿನ್ ಕೇರ್ ಇಂಚ ರಿಲೇಟೆಡ್ ಅದು ಇಪ್ಪುಂಡು. ಬೊಕ್ಕ ಅದನ್ನು ಚಾಲೆಂಜ್ ಇತ್ತಾನ ಅವು ಬೊಕ್ಕ ಫಂಕ್ಷನ್ಸ್ ಇತ್ತಾನ ಫಂಕ್ಷನ್ದ ಬಗ್ಗೆ ಈ ತಿಪ್ಪು ನಮ್ಮ ಬ್ಲಾಗ್ ನಾನು ಬೊಕ್ಕ. ಸೊ ನಿಕ್ಕ ಲೈಕ್ ಸಪೋರ್ಟ್ ಮನ್ಪೋರ್ ಪಂದು ಎನ್ನಿದೆ ಯಾನು ದೆನ್ ಎಂಕ್ಲ ಕುಟುಂಬದಲ್ಲಿ ಓಲ್ ಪಂದು ಕೇಂಡ ಕಟಿಲ್ ಅಲ್ಪ ಒಳ್ಳಂಜೆಡು ಅಲ್ಲಿ ಎಂಕ್ಲ ಕುಟುಂಬದ ಇಲ್ಲು ಅಮೀನ್ ಕುಟುಂಬಸ್ಥರು ಅಂಚ ತೀರ್ಥ ಕೋರಿ ಮಾತ ತೊಲ್ಲೊಂದುಲ್ಲೇರು ಅಂಚನೆ ಕಾಂಡೆ ಮನೆ ಮಂಚೋ ಮತ್ತು ಏರಾಯ ಇರ್ತೇನೆ ಪೊಸತ್ ಮನೆ ಮಂಚೋ ಪರಕೆ ಬತ್ತಿತ್ತಂಡು ಅಪ್ಪೆನ ಮೂರ್ತಿ ಪಂಜುಲಿನ ಮುಗಮಾತ. ಸೊ ಸಲ್ಲಿಕ್ಕೆ ಏನು ದೇವರಿಗೆ ಒಪ್ಪಾದ ಆತನು ಪ್ರತಿಷ್ಠಾಪನೆ ಮಾತು ಆದಾತಂಡು ಅಂಚ ಆಯ್ತು ಮತ್ತು ವ್ಲಾಗ್ ಮಾಡ್ತಾರೆ ಬಲ್ಲಿ ಬೊಕ್ಕ ಇವನ್ ಬೊಡ್ಚಿಂದ ಹಿಂಗೆ ಮನ್ಪುನಲ್ಲ. ಸೊ ನಿಕ್ಕೆ ತೂಲಿ ಪ್ಲೇಸ್ ಅಂತೂ ಮಸ್ತ್ ಶೋಕುಂಡು ಒಂಥರ ಕಾಮ್ ಪ್ಲೇಸ್ ಬಟ್ ಬೋರ್ ಹಾಕ್ಕೊಂಡು ಏರ್ಲ ಫ್ರೆಂಡ್ಸ್ ಮತ್ತು ದೂರನ ಜಾಲಿ ಆಯ್ತು ಮುಲ್ಪ ತೂಲಿ. ಸೊ ನಾನು ಎಲ್ಲರ ಕ್ಲಿಪ್ ಆಡುವೆ. ನಮಸ್ಕಾರ, ಹಾಯ್ ಹಲೋ ನಮಸ್ಕಾರ. ಯಾನಿಕ್ಕೆಲ್ಲ ಮೋಕಿದ ತುಳುನಾಡು ಪುಣು ಜೀವಿತ. ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಅದೇರ್ ಟಾಕ್ಸ್. ಗುಡ್ ಮಾರ್ನಿಂಗ್ ಮಾತಿರಿಗ್ಲ ಪುಲ್ಯಕಾಂಡದ ಎಡ್ಡೆಪ್ಪುಲು ದಾಯಪಂಡ ಇತ್ತೆ ಕಾಂಡೆ ಆತಂಡು ಇನ್ನಿಡ್ದು ಬುಕ್ಕ ಮಕ್ಳಿಗೆ ಸಾಲ ಸ್ಟಾರ್ಟ್ ಸಾರಿ ಇನ್ನಿಡ್ದು ಬುಕ್ಕ ಮಕ್ಳಿಗೆ ಕಾಲೇಜ್ ಸ್ಟಾರ್ಟ್. ಸೊ ನಾನು ಅದ ಲೈಫ್ ಡ್ಯೂಟಿ ಒಂಚೂರು ಚೇಂಜ್ ಆಗ್ತಂಡು, ರುಟೀನೇ ಚೇಂಜ್ ಆಗ್ತಂಡು. ಸೊ ಇತ್ತೆ ನಾನು ಕಾಣದ ತಿಂಡ್ರೆ ನಾನು ಪದೇಂಗಿ ಮಂತ ಬೆಲ್ಲ ಪಾರ್ದು. ಸೊ ಇದು ಟಿಫಿನ್ ಇದೆ 2 ಜನಕ್ಕೆ ಟಿಫಿನ್ ಆವಡತ್ತೆ ಆಗಲಿ ಟಿಫಿನ್ ಆಡಿ ಎಂಕ್ಲ ಟಿಫಿನ್ ಆವಡು. ಸೊ ನುಕ್ಕು ಬೇಯ್ಪದ್ದು ಇತ್ತೆ ನಾನು ಅರ್ಧ ಕೊಡ್ರೆ ರಾತ್ರಿ ಬೇಯ್ಪದ್ದೀನಿ. ಸೊ ಅರ್ಧ ಇತ್ತೆ ಬೇಯ್ಪಾಯ ನಾನು. ಸೊ ನುಕ್ಕು ಬೇಯ್ತಂಡು ಬೊಕ್ಕ ನಾನಿತ್ತೆ ಅಂದು ಮಂತಂದಿಲ್ಲ ಎಂಚಿನ ಪಂಡ ಎಡಿದ ಪುಡಿ ಚಟ್ನಿ ಮಂತಂದಿಲ್ಲ. ರಾತ್ರಿಗೆ ಲಾಪುಣತಿ ಮಂತದಿಂದ ಅಂಚೆ. ಸೊ ನೀರುಳ್ಳಿ ಮುಲ್ಕೊಂಡು ತೋಲಿ ಮನ್ಪು ಬರಪ್ರಪ್ಪ. ದಿನಾಲೊಂದು ಟೆನ್ಷನ್, ಬುಟ್ಟಿಗಾದ ಮಾಡ್ಕೊಂಡು ತಿಂಡ್ರೆಗಾದ ಮಾಡ್ಕೊಂಡು ಓ
ಸೊ ಅಂದರೆ ಹಿಡಿದ ಪುಡಿ ಚಟ್ನಿ ರೆಡಿ ಆಯ್ತುಂಡು. ರಾಹುಲ್ ಶಾಲೆಗೆ ಹೋದಾಂಡು ಬಾ వచ్చిన ఇంటికి ಪನ್ಪಿರತ್ತ ಕಣ್ಣಲ್ಲದ ಬೆಲ್ಲ ಮಂತಿದ್ದು ಜೋಕ್ಲಿನ ಶಾಲೆ ಕಡೆ ಪುಡಿ ಬುಕ್ಕ ನೆಂಚು ಸಮಾಧಾನ ತಿಕ್ಕು ಇಲ್ಲದಕ್ಲಿಗೆ ನಿಂಗೆ ಅಂಚ ಫೀಲ್ ಆಗ್ತದೆ. ನುಪ್ಪು ಅಂತ ಆತನು ಕಜಿಪ್ಪತ್ತನ ರಾತ್ರಿ ಟೆನ್ಷನ್ ಇಜ್ಜಿ ತಿಂದ್ರೆ ಮಂತ ಆತನ ಜೋರು ಬಡ ಉಂಡು ನಮ್ಮ ತಿಂಕ ಅಡ್ಡೆ ಜಾಲ ಮಂತಂದ್ರೆ ಈಸಿ ಆಗ್ತದೆ. ಪಂಡ ರಾತ್ರಿ ಅಡ್ಡೆ ಮಂತುಂಡ ಪಗಿಲಿಗೆ ತಿಂದ್ರೆ ಹಾಕೊಂಡದೆ ತೋಡು ಪುರ್ಸು ತಿಚ್ಚಿ ಎಲ್ಲ ಓಟದ ಲೆಕ್ಕ ಎಂಟ್ಲಿಗೆ 6 ಗಂಟೆಗೆ ಆಫೀಸ್ ಡಿಪ್ಪೋಡು ತೋಡು ದಾದ ಮಂತು ತಂದು ಬಚ್ಚಿಂಡು ಒಂಜಿ ಕಾಣೆ 6 ಗಂಟೆ ಎಲ್ಲ ಕರಿಂಚು ಬೇಲೆ ಮಂತಂಡ ಸಾಕು ಹಾಕೊಂಡು ಹೆವಿ ಡ್ಯೂಟಿ ಇತ್ತೆ ತೋಡು ನನ್ನ ಸರಿಕಟ್ಟು ಫ್ರೀಲ ಇಜ್ಜಿ ವ್ಲಾಗ್ ಮಾಡ ಮಂತಾರೆ ಇತ್ತನೇ ಲಾಂಗ್ ಬ್ರೇಕ್ ಆತಂಡು ತೂಲಿ ನಮ್ಮ ಚಾನಲ್ ಒಂಜಿ ಮೂರನಿ ಕನ್ನಡ ಒಂಜಿ ವ್ಲಾಗ್ ಮಂತಿದ್ದೆ ಅವೇ ಲಾಸ್ಟ್ ನಿಕ್ಲಿ ಹೆಲ್ಪ್ ಮಂದರ್ ಪಂದು ಎನ್ನಿವಯ್ಯಾನ ಗೊತ್ತುಜಿ ಬೊಕ್ಕದಾದ ಬಂದು ನಮ್ಮ ಕೈಟಾಪ್ ನೊಂಜಿ ಹೆಲ್ಪ್ ಮಂತ್ ಒಂಜಿ ಜೀವನ ರಿಪೇರ ಸಾಧ್ಯತೆ ಅದಕ್ಕೋಸ್ಕರ ಪಾಡ್ನಿಯಾನ ಮಸ್ತ್ ಪಾಪದತ್ತಿಗೆ ಬೊಕ್ಕ ದಾದ ಪಂಡ ಎಲ್ಲ ಪನ್ಲಕ್ಕನೆ ಓಟದ ಲೆಕ್ಕ ಅಂಚ ಅದು 6 ಗಂಟೆಗೆ ನಮ್ಮ ಆಫೀಸ್ ರಿಪೋರ್ಡು ಫುಲ್ ಲೈವ್ ಉಂಡು ತೂಲೆ ನಿಕ್ಲು ನಮ್ಮ ಟಿವಿಡು ಫುಲ್ ನಮ್ಮ ಓಟದ ಕೌಂಟಿಂಗ್ ಬಗ್ಗೆ ಪ್ರತಿಯೊಂದು ಅಪ್ಡೇಟ್ಲ ನಿಕ್ಲಿಗೆ ನಮ್ಮ ಟಿವಿ ಚಾನಲ್ ತಿಕ್ಕೊಂಡು ಸೊ ತೂಲೆ ನಿಕ್ಲು ಬೊಕ್ಕದಾದ ಪಂಡ ಎಲ್ಲ ತೂಡು ಒಂಚ ಹೋಗ್ಬಿಟ್ಟು ಬಂದು 6 ಗಂಟೆಗೆ ಇಟ್ಕೊಡೋದು ಮುಂದೆ ಒಂದು 5 ಗಂಟೆಗೆ ಪೇರಡಾವು ನಿಮ್ಮ ಆಫೀಸ್ಗೆಲ್ಲ ಇಡತ್ತೆ 5:30 ಪೇರಡಾವು ಅಂಚ ಪಂಡ ಕಾಂಡೆ ಒಂದು 4 ಗಂಟೆಗೆ ಲೆಕ್ಕ ನುಪ್ಪು ಗಜಿಕ್ ಮಾಡ್ಕೊಡೋದು ಪಂಡ ಮೆಗ್ಗೆಗೆ ಗುಟ್ಟಿಗೆ ಬೋಡೋದು ಇಂಗ್ಲಿಗೆ ಒನಸ್ ಮತ್ತೆ ಉಂಟಿದೆ ಚಾಂಪಿನಿ ಮಾತ ಮೆಗ್ಗೆಗೆ ಆಡೋದ ಅಂಚ ತೂಕ ಬೊಕೊಂಜಿ ವಿಷಯದಾದ ಪಂಡ ಒಂಜಿ ಕೊಟ್ಟೆ ಸೇವನ್ ಪಂಡಲ್ಲಿ ನಮ್ಮ ಸಬ್ಸ್ಕ್ರೈಬರ್ ಒಂಜಿ ಒಳ್ಳೆರು ಸ್ವಾತಿ ಪಂದು ಆರ್ ಡೆಲಿವರಿ ಆಯ್ತನರಿಗೆ ಅವರಿಗೆ ಆಣ್ಬಾಲ ಆಯ್ತಂದ್ರೆ ಕಂಗ್ರ್ಯಾಚುಲೇಷನ್ಸ್ ಸ್ವಾತಿ ಮಸ್ತ್ ಕ್ಲೋಸ್ ಎಲ್ಲ ಯಾರು ಅದಕ್ಕೋಸ್ಕರ ಬನ್ನ ಈಗ ಕಮೆಂಟ್ ದುಂಬದ ವೀಡಿಯೋ ಮಾತ್ರ ಕೂತುಲೆ ನಿಕ್ಕಲು ಅದನ್ನ ಪ್ರತಿಯೊಂದು ವೀಡಿಯೋಗ್ಲ ಕಮೆಂಟ್ ಉಂಡರ್ನ ಸೊ ಇರೆಗ್ಲ ಇನ್ನ ಬಾಲಿಗ್ಲ ಹೆಡ್ ಆವಡ್ ದೇವರ ಆರೋಗ್ಯ ಕೊರಡು ಬಂದಾಗ್ತವೆ ದ್ಯಾಟ್ಸ್ ಇಟ್ ಆ್ಯಂಡ್ ಕಂಗ್ರೇಟ್ಸ್ ಒನ್ಸ್ ಅಗೇನ್ ಬೊಕ್ಕುಜ್ ಜಾಗ ಪುಣ ಮಸಕ್ಕೊಕ್ಕ ಉಪ್ಪಡ ಚಿಲ್ಲಕ್ಕ ನಿಕ್ಲೆ ಗೊತ್ತುಂಡದೆ ಅರ್ನೊಂದು ಗುಡ್ ನ್ಯೂಸ್ ಉಂಟು ಬೇಗಡ್ ಪಂಪೆ ಚೂರು ಕಾಪುಲೆ ಇದಾದ ಬಂದು ಗೊತ್ತಾಗ್ಬೋದು ಬೊಕ್ಕದಾಯ್ತಾ ಮಸ್ತ್ ಸಮಯ ಬೊಕ್ಕ ಬ್ಲಾಗ್ ಮಾಡ್ಬೋದು ಕೈಲ ಬಚ್ಚೊಂದುಂಡು ಒಂದುಂಡು ಬೊಕೊಂಜಿದಾದ ಪಂಡ ನಮ್ಮ ಒಂಜಿ ಮೆಗ್ಗೆನ ಅಕ್ಕಿಲ ನಮ್ಮ ಎಡೆ ಬೈದ ಶಿಶಿಲದ ಅಕ್ಕಿಲ ಅಕ್ಕಿಲ ಅಕ್ಕಿಲ್ ಬೇಲೆಗೆ ಬಂದ ನಮ್ಮ ಕುತ್ತಾರಿಗೆ ಬೈದಿರು ನನ್ನ ಅಕ್ಲಿನ ತೋಪ ವ್ಯಾನ್ ಏನಾದ್ರು ಬೇಗ ಗಡಿತೆ ಅಕ್ಲ ಬೇರೆ ಸರ್ಚಿಂಗ್ ಉಳ್ಳೇರು ಪಂಡ ಬೇಲೆ ಪಂಡ ಎಡ್ಡೆ ಬೇಲೆ ಪಂಡ ಅಂಚ ಅಕ್ಲ ಇಟ್ಲೆ ಗುತ್ತುಯರ್ ತಿಕ್ಕುವಿರಲ್ಲ ನಮ್ಮ ಬ್ಲಾಗ್ಡ್ ನಾನು ನಮಗೆ ಚಾಲೆಂಜ್ ವಿಡಿಯೋ ಮತ್ತು ಮನ್ಪುಲ್ ರಜೆ ಇಪ್ಪುನಾಗ ಸೊ
ఒక మురని పండే ఆయనත් ಬೇಗಡ್ ಫಂಕ್ಷನ್ಸ್ ಮಾತ ಸ್ಟಾರ್ಟ್ ಆಪುಡು ಬೊಕ್ಕ ರಾಹುಲ್ನು ಒಲ್ಪ ಅಡ್ಮಿಷನ್ ಆಯ್ನಿ ಬಂದು ಕೇಂಡ ಸೆಬೆಸ್ಟಿಯನ್ ಸ್ಕೂಲ್ ಡೇ ಪಂಡ ಸೆಬೆಸ್ಟಿಯನ್ ಇನ್ಸ್ಟಿಟ್ಯೂಷನ್ ದೇ ಆಯ್ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಹಿಡಿದು 10th ಮುಟ್ಟ ಕಲ್ತೀನಿ ಸೆಬೆಸ್ಟಿಯನ್ ಇನ್ಸ್ಟಿಟ್ಯೂಷನ್ ಅಂಚಿನ ಅಲ್ಪ PUC ಲ ಉಂಡು ಸೊ ಅಲ್ಪನೆ ಸೆಬೆಸ್ಟಿಯನ್ ಕಾಲೇಜಿಗೆ ಅಲ್ಪನೆ ಅಡ್ಮಿಷನ್ ಮಾಡ್ತೀನಿ ವಿಷಯದಾದ ಪಂಡ ITI ಬಂದು ಲಾಸ್ಟ್ ಮುಟ್ಟ ಪ್ಲ್ಯಾನ್ ಆಗಿರ್ತೀನಿ ಬಟ್ ಸಡನ್ ನನ್ನ ಮನಸ್ಸು ಚೇಂಜ್ ಮಾಡಿದ್ದು PUC ಬೋರ್ಡ್ ಬಂದು ಪಂಡೆ ಸೊ ಒಯ್ಕ್ ಆಯ್ನ ಪಂಡ ಕಾಮರ್ಸ್ EBAC ಪಾಡ್ನಿ ಕಂಪ್ಯೂಟರ್ ಸೈನ್ಸ್ ಇನ್ನಿಡ್ದು ಕಾಲೇಜ್ ಸ್ಟಾರ್ಟ್ ಆತೀನಿ ಗೋಡೆ ಮಾತ ಪೋದು ಪರ್ಚೇಸ್ ಮಾತ ಮಂತು ಬರ್ತೀನಿ ಚಪ್ಪಲ್ ಬ್ಯಾಗ್ ಬುಕ್ಸ್ ಮಾತ ಬೊಕ್ಕ ನಮ್ಮ ಮೆಗ್ಗಿನ ಫೀಸ್ ಕಟ್ಟಿರೆ ಒಂಚು ಕೆಲವು ಜನ ಹೆಲ್ಪ್ ಆತೀರು ಅಕ್ಲ ನೇಮನ್ನು ಮೆನ್ಷನ್ ಮಾಡ್ಕೊಂಡು ಬೊರ್ಚಿ ಪನ್ಲಪ್ಪ ಅಂತೀರು ಸೊ ಅಕ್ಲ ತೊಗೊಂದಿತ್ತಂಡ ಮಸ್ತ್ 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 ಥ್ಯಾಂಕ್ ಯು ನಿಕ್ಲು ಹೆಲ್ಪ್ ಮಾಡ್ತೀನಿ ನಿಜ ಇಂಕೊಂಜಿ ಏತ್ತು ಒಂಜಿ ದಾದ ಮಾಡ್ತೀನಿ ಒಂಜಿ ಇಡೇ ಮುಟ್ಟ ಇತ್ತಿನ ಒಂಜಿ ಪ್ರಾಬ್ಲಮ್ ಜಸ್ಟ್ ನಿಕ್ಲು ಮಸ್ತ್ ಡೌನ್ ಮಾಡ್ತಾರೆ ನಿಖಿಲ್ ಒಂಜಿ ಒಂಜಿ ಅಂತ ಪುದರ್ ಪಂಡ್ರೆ ಬಲ್ಲಿಂದೇ ಬಂತೀರಾರ ಸೊ ಪನ್ಪುಜಿ ಅಂದರೆ ಮಸ್ತ್ ಥ್ಯಾಂಕ್ಸ್ ಇರಿಗೆ ಏತಿ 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 ಥ್ಯಾಂಕ್ಸ್ ಮಾಡಲ್ಲ ಅವು ವರ್ಡ್ಸ್ ಎಕ್ಸ್ಪ್ರೆಸ್ ಮಾಡ್ತಾರೆ ಸಾಧ್ಯನೇ ಇಜ್ಜಿ ಬಿಕಾಸ್ ನಮ್ಮ ಮಕ್ಕಳು ಬಂದಿಪ್ಪು ನಕಲು ನಮಕ್ ಎದುರು ಬರ್ಪುಜೇರು ಅದೇ ದಾದ ಇಂಚೋದರ್ ಬಂದು ಕೇಂದ್ರ ಎದುರು ಬರ್ಪುಜೇರು ಬರ್ಚಿ ಗೊತ್ತು ನಿಕ್ಲೆಗೆ ಸಿಚುವೇಶನ್ ಎಂಚುಂಡು ಬಂದು ನಾ ಎಂಚುಪ್ಪುನಾಗ ಒಂಜಿ ನಮ್ಮ ಸಬ್ಸ್ಕ್ರೈಬರ್ ಆದು ಬದದು ಇತ್ತೆ ಒಂಜಿ ಅಕ್ಲೆ ನಮ್ಮನ್ನು ಫ್ಯಾಮಿಲಿ ಲಾಕ ಟ್ರೀಟ್ ಮಾಡ್ಕೊಂಡಾಗುತ್ತದೆ ಪಿರಿಯದಕ್ಕಲು ಪಂಡ ಪಿರಿಯದಕ್ಕಲು ಬಂದು ನನ್ನ ಪಂಡ್ರೆ ಆಗುದು ದುಮ್ಮಣ ಪಿರಿಯದಕ್ಕಲು ಇತ್ತ ನಮ್ಮ ಮಕ್ಳೇ ಬಂದು ಪನಲ್ಲಿ ಮಸ್ತ್ ಹಾರ್ಟ್ ಟಚಿಂಗ್ ಬಂದು ಪನಲ್ಲಿ ಅದು ಪಂಡ ದೇವರೇ ಆಕಲ್ನ ರೂಪಾಡು ಬರ್ತಾರೆ ಹೆಲ್ಪ್ ಮಾಡ್ತೀನ ಬಂದು ಏನು ನೋಡಿ ಕೆಲವರು ಗೊತ್ತಾಂಡೆ ಪಂಡ ಅಕ್ಲೆ ಎಂಕ್ಲ ಪಲ್ಗೆ ದೇವೇ ಇರ್ತಿಲ್ಲ ಕಂಚ ಆಗ್ತದೆ ಮೊಕ್ಕೊಂಜಿ ನಿಶಾ ಆಂಟಿ ನಿಕ್ಕಲ್ ತೂದಿಪ್ಪರು ಶುಕ್ರವಾರದ ಪೂಜೆಡ್ ಆರಿಪ್ಪೇರಿ ಎಲ್ಲ ಚಿಕ್ಕೊಂಡು ಹಾಕಿ ಕೂಡ ತೊಗೊಬ ನಿಕ್ಲಿಗೆ ನಾರ್ಲ ಹೆಲ್ಪ್ ಬಂದಿರು ಮಸ್ತ್ ಥ್ಯಾಂಕ್ಸ್ ಆಂಟಿ ಎಸ್ ಅಂಚ ಅವೇ ಪಾಪದಕ್ಲೆಗ್ ಅತನಿಗೆ ಏರ್ಲ ಇಜ್ಜನ್ನಕ್ಲೆಗ್ ಏರ್ಲ ಇಜ್ಜಿ ಬಂದು ಪಂಡ್ರೆ ಬಲ್ಲಿ ಬಂದು ನೆಕ್ಕೆ ನಿಕ್ಲಿ ಕಮೆಂಟ್ ದುಂಪು ಪನ ಅಂತಾರೆ ಏರ್ಲ ಇಜ್ಜಿ ಬಂದು ಪನ ಹೊಡ್ಚಿ ಎಂಕಲುಲ್ಲ ಪಂದಂದು ಅಂಚೆನೆ ಆ್ಯಂಡ್ ಲಾಸ್ಟ್ಗ್ಲ ಕಡಿಕ್ಲೆ ಎಂಕೆ ಹೆಲ್ಪ್ ಆಯ್ತು ಸಬ್ಸ್ಕ್ರೈಬರ್ ನಕ್ಕಲು ಸೊ ಮಸ್ತ್ ಥ್ಯಾಂಕ್ ಯು ನಿಕ್ಲಿಗೆ ಅಂತ ತೋಚು ಆಯ್ತಾ ಅಂಚ ಎಂಗು ಮುರಂಡಿಲ ಕಲರ್ಸ್ ಕನ್ನಡದಕ್ಕಿನ ಒಂದು ಆ್ಯಂಕರ್ ಹಂಟ್ ಪೋಸ್ಟರ್ ನಮ್ಮ ಸಬ್ಸ್ಕ್ರೈಬರ್ನಕ್ಕೆ ಮಸ್ತ್ ಜನ ಕಡಪುಡ್ದಾರು ನಮಕ್ ಪೋಲಿ ಬಟ್ ಅಡೆ ಪೋದು ಅಲ್ಪ ಖರ್ಚು ಮತ್ತು ಮಂತ್ನ ಅದೇ ಶಕ್ತಿ ನಮ್ಮಡೆ ಇಜ್ಜಿ ನಮ್ಮಡೆ ಏತುಂಡ ಆತಕ್ಕೆ ನಮ್ಗೆ ಇಪ್ಪಡಬೇಕು ಆ್ಯಂಕರಿಂಗ್ ರೀಸೆಂಟ್ ಸ್ಟಾರ್ಟ್ ಮಾಡ್ತೀನಿ ಒಂದು ಟೆಲಿವಿಷನ್ ಶೋಗೆ ಹೋದು ಅಲ್ಪ ರಿಯಾಲಿಟಿ ಶೋನಿ ನಾನು ಒಂಜಿ ಹೋಸ್ಟ್ ಮಾಡ್ಕೊಂಡು ಅಂಚಿನ ಮಲ್ಲ ಒಂಜಿ ಕೆಪಾಸಿಟಿ ಎಂಕೆ ಇಜ್ಜಿ ಬಂದತ್ತು ಐ ಕ್ಯಾನ್ ಬಟ್ ಸಡನ್ ಪೋಯರ್ ಆಪು ನಮ್ಮ ಕೈ ಒಂಚೂರು ಎಕ್ಸ್ಪೀರಿಯನ್ಸ್ ಕೂಡ ಹಾಕೊಂಡು ಒಂಚೂರು ತೆರಿಯೋ ನೋಡಿ ಹಾಕೊಂಡು ಇತ್ತಿಗೆ ಜಸ್ಟ್ ಮಾಡ್ಕೊಂಡು ಮದ್ರಂಗಿದ ಆಯ್ತು ಮತ್ತು ಆ್ಯಂಕರಿಂಗ್ ಅದೇ ಅಂಚಾದು ತೂಕ ಇತ್ತು ನಮ್ಮ ರಪರಪ ಚಾಪರ್ಕ ಮೂಲ ಪದೆಂಗೆ ನನ್ನ ಕಾತೊಂದೊಂದು ಯೋಜನ ಪದೆಂಗೆ ನನ್ನ ಕಾತೊಂದೊಂದು ಇಂಕ ಬಡಲಾವೊಂದು ತಿಂಡದು ಬಕಡಿದ್ದೆ ನಾವು